ನಿಕುಲು ಕೇನೊಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಭೂಮಿಯೊರೆಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ ನಮ್ಮ ಪುಟ್ಟುಗೂ ಆಯಿ ಅಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ ಕಾಡ ಪುರ್ಪಗೂ ತೋಡ ನೀಡಗು ಅಡ್ಕದಾಕು ಪಾಲೆಗು ನಂಬಿ ನಾಡಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗೂ ಎನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ ಪಂಪೆಗೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಟನ. ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋದ ಕಾರ್ತಿಳು ತಿಂಗಳದ ಕಜ್ಜೆ ಕೊಟ್ಟದ ವಿಚಾರ ಪುಟ್ಟುರ್ದು ಸಾವು ಮುಟ್ಟದ ಆಚರಣೆ. ಈ ಲೇಸನು ಕೇನೆರೆ ಗಾತ್ರ ರೇಡಿಯೋದ ಎದುರು ಕುಳ್ಳೊಂದಿ ತಿನಂಚಿನ ಸೋತ್ರ ಬಂದುಲೆ ಪುಟ್ಟುನಗ ಎಲ್ಲಿಯಾದು ಬಾರೆ ಬುಳೆ ತಿಲಕ ಬುಳೆದು ಬತ್ತಿನಂಚಿನ ಒಂಜಿ ಮಾಮಲ್ಲ ಮಾಧ್ಯಮನೆ ತುಳುವರ್ಲ್ಡ್ ರೇಡಿಯೋ. ಕರಿನ 4 ತಿಂಗಳೊಡು ಬಿಸು ಪರ್ಬ ಪಗ್ಗು ಪದ್ನೆನ್ಮ ಸಿರಿ ದಿನಾಚರಣೆ ಪತ್ತನಾಜೆ ದುಂಬಾಯಿ ಲೇಸಲೇನು ಮಲ್ತದು ಇತ್ತೆ 4ನೇ ಪಜ್ಜೆ ನರಮಾನ್ಯನ ಬದುಕದ ಸುತ್ತಮುತ್ತದ ಅದಿರು. ಮನುಷ್ಯ ತನ್ನ ಜೀವನಡೆ ಪುಟ್ಟುರ್ದು ಸೈಪಿನಡೆ ಮುಟ್ಟದ ವಾರೀತಿದ ಕೆರ್ಮಲೆನು ಮಲ್ತೊಂದು ಬರ್ಪೆ ಐಟ್ ಆಯಗ್ ದಾದ ತಿಕ್ಕೊಂಡು ಪಂಪಿನ ಬಗ್ಗೆ ಗೇಣ ಪುಟ್ಟವನವೇ ಈ ಲೇಸದ ಉದ್ದೇಶ. ಕರಿನ ಕೆಲವು ಲೇಸದಂಚೆನೆ ಇನಿತ ಈ ಲೇಸಗಳ ಊರ ಪರ ಊರ ತುಳು ಬಂದುಲೆನ ಸಾಕಾರ ವಾರೀತಿ ಬೈದನು ಪಂಡದು ಅವೇನು ಪಂಡದು ತೆರಿಪವನೆಡ್ದಲ ನಿಕ್ಳುಗ್ ಕೇಂದ್ರ ತೆರಿಪವನವೇ ಮೂಳು ಎಂಕುಳು ಮಲ್ಪುನ ಮಾಮಲ್ಲ ಪುದೆ. ಭೂಮಿಗೆ ಜನ್ಮದೆರ್ತಿನ ಒಂಜಿ ಬಾಲೆಗ್ ಪುಟ್ಟುರ್ದು ಸೈಪಿನಡೆ ಮುಟ್ಟದ ದಾದಪೂರ ಪಂಡ ಬಯಕೆ 14 ದಿನದ ಸೂತಕ ಬಾಳೆ ತೊಟ್ಟಿಲ್ಡು ಪಾಡುನೆ ಕೆಬಿ ಕುತ್ತಾವುನೆ ಪೆದ್ದೊಳ್ತಿ ತಾಂಕುನಿ ನಲ್ಪ ನೀರು ಮೀಪಾವುನಿ ಮರ್ತ ಅಡುಪುನಿ ದುಂಬಾಯಿ ಕ್ರಮ ತೊಟ್ಟುಗು ಪೊಣ್ಣು ಬಾಳೆ ಮಲ್ಲ ಅಣಗ ಮದಿಮಾಲು ಮದಿಮೆ ಮೂಂಕು ಕುತ್ತಾವುನಿ ಮದಿಮೆ ಮಲ್ಪುನಿ ಒಂದು ಮಾತ ಆಂಡ ಸೈನಗ ಸಾವುದಾನಿ ಮಲ್ಪುನಂಚಿನ ಕ್ರಮಲ ನಮ್ಮ ತುಳುವೆರಿಗೆ ಮುಖ್ಯವಾದುಂಡು. ಒಂದನ್ನು ಮಾತ ಬೇತೆ ಬೇತೆ ರೀತಿದ ಪೊಳಬುದೊಟ್ಟಿಗೆ ಇನಿತ ಲೇಸಿನು ಅವೇತೋ ಪೆರಿಯಾಕ್ಲು ಹಿರಿಯಾಕ್ಲು ನಮ್ಮ ಒಟ್ಟುಗು ಉಳ್ಳೇರು ಅತ್ತಂದೆ ಇನಿತ ಈ ಲೇಸಿನು ಸುಧಾರಿಕೆಗೆ ಎನ್ನ ಒಟ್ಟುಗು ಇನಿ ಒಂಜಿ ಪೆರ್ಮೆದ ತುಳುವೆದಿ ರಾಜಶ್ರೀ ಟೀರೈ ಮೇರ್ಲಾ ಉಳ್ಳೇರು ಅರೆನು ದುಂಬತ್ತ ಎದುಕೊಣುವೆ ಪುಡ್ಯೊಂಡೆ ರಾಜಶ್ರೀ ರೈಕುಳೆ ಸೊಲ್ಮೆಲು ಶ್ರೀನಿವಾಸನ್ನ ರಾಜಶ್ರೀ ರೈಕುಳೆ ನರಮಣಿ ಪುಟ್ಟದು ಸೈಪಿನಡೆ ಮುಟ್ಟ ನಮ್ಮ ಪೆರಿಯಾಕ್ಲು ಬೇತೆ ಬೇತೆ ರೀತಿದ ಲೇಸಿನು ಮಲ್ತೊಂದಿತ್ತೇರು ಐಟ್ ಕೆಲವೊಂಜಿ ದಾದ ಪಂಡ ಪುಟ್ಟುನಗ ಅಮೆ ಸೈವಿನಗ ಸೂತಕ ಅಮೆ ಪಂಡ ಕಾಯರುದ ಗೆಲ್ಲು ಸೂತಕ ಆಂಡ ಚೂರಿದ ಮುಳ್ಳುದ ಕಟ್ಟ ಪಂಡದು ನಮ್ಮ ಪಂಪಿನ ತುಳುವೆರೆಗೆ ದುಂಬುದ ಕಾಲಡು ನಡತೊಂದು ಪೋಪಿನಂಚಿನ ಆ ಸಂದರ್ಪಡು ಬಾಜೆಲು ಆನಗ ಇಲ್ಲು ಇಲ್ಲಗ ಪೋದು ಬಾಜೆಲು ಪರ್ದು ಪೋಪಿನಂಚಿನ ಪೊರ್ತುಡು ಸೂತಕ ತೆರಿಯರೆ ಗಾತ್ರ ಅಮೆ ಆಂಡ ಇಲ್ಲದ ಮಾಡುಗು ಕಾಯರದ ಗೆಲ್ಲು ಕುತ್ತೇರು ಸೂತಕ ಆಂಡ ಜಾಲುಡು ಚೂರಿದ ಮುಳ್ಳುದ ಕಟ್ಟ ದೀಪೇರು ಪಣೊಂದಿತ್ತೇರು ಇತ್ತೆ ಅವು ಪೂರ ಮೂಲು ಮಾಯಾದು ಪೋತುಂಡತ್ತೆ ಇರೆನ ಅಭಿಪ್ರಾಯದಾದ ಪನ್ಲೆ ಅಂದಂದು ಶ್ರೀನಿವಾಸನ್ನ ಈ ರೀತಿ ಪಂಡರತಿ ಆಮೆಕ್ ಕಾಯರು ಸೂತಕಗು ಚೂರಿ ಮುಳ್ಳು ಇಂಚಿನ ಏತೋ ಮಲ್ಲ ವಿಚಾರಲ್ಲಿನ ಎಲ್ಲಿಯ ಸೂಚನೆ ತೆರಿಪಾವನಂಚಿನ ಕ್ರಮಕ್ಕಳು ನಮ್ಮ ಹಿರಿಯ ಕುಲೆಡ ಇತ್ತಂಡು ಅವೇ ಸಾಲಡು ಬರ್ಪುನವು ಪಂಡ ಒಂಜಿ ತಾರ ಇದ ನೀರನ್ನು ಮೂಜಪ್ಪೆ ಜೋಕ್ಲು ಪರಿಯರೆ ಬಲ್ಲಿ ಪೊರ್ತು ಕಂತನಾಗ ಜೊಪ್ಪೆರ ಬಲ್ಲಿ ಕಲೈನಂಚಿನ ತಾರ ಇದ ಗಡಿನ ಮಲಂಕನೆ ದೀವರ ಬಲ್ಲಿ ಅಂಚನೆ ದುಪುರ ನಮ್ಮ ಇಲ್ಲಾಗ ಬಿನ್ನೆರ್ ಬನ್ನಾಗ ಇರೋರ ನೆಂಪು ಅನ್ಪ್ಲೆಗೆ ಆತ ದೂರಡಕ್ಲನ ತಾರೆ ಜಾಲ ಕೋಡಿಡು ತೋಜಿನಗನೆ ಇಲ್ಲದ ಪೊಂಜೋ ಅತ್ತನ ಅಂಜೋ ಪಾರು ಪೋದು ಚೆಂಬು ನಿಲಿಕೆ ನೀರು ಪತ್ತೊಂದು ಬತ್ತದು ಅಕ್ಲೆಡ ಕೈಕರ್ ದೆಕ್ಕೊನ್ಲೆಣ್ಣ ಕೈಕರ್ ದೆಕ್ಕೊನ್ಲೆಕ್ಕ ಪನೊಂದಿತ್ತೇರು ನಮ್ಮ ಇತ್ತೆ ಮಾತ ಈ ಶುದ್ಧಾಚಾರದ ಬಗ್ಗೆ ಮಲ್ಲ ಮಟ್ಟದ ಕಾಳಜಿ ತೋಚ ಒಂದುಲ್ಲ ಆಂಡ ಆನಿದ ಕಾಲದ ನಮ್ಮ ಹಿರಿಯ ಕುಲೆಗೆ ಒಂದು ಮಾತ ಗೇನ ಇತ್ತಂಡು ನನಂಚಿ ಪಂಡ ಸೈತಿನೆಲ್ಲಗ ಪೋಯಿನಕ್ಲು ಪುನನ ಕಾಟಗದಿದಾದು ಪಿರ ಅಕ್ಲನ ಇಲ್ಲದೊಲೈ ಪೊಗ್ಗೊಡಾಂಡ ತರೆಕ್ ಮೈಕ್ ಮೀದೇ ಆವಡು ಬುಕೊಂಜ್ ಪನ್ಪಣ್ಣೆ ನಮ್ಮ ಭಾರತೀಯ ಸಂಸ್ಕೃತಿಯೇ ಒಂಜಿ ಶ್ರೇಷ್ಠವಾಯಿ ನಾವು ಇತ್ತೆ ನರಮನಿಗ ಒಂದೊಂದೇ ತೆರಿಯೊಂದುಂಡು ಐಟ್ಲ ನಮ್ಮ ತುಳುವೆರು ಪ್ರಕೃತಿದ ಮಿತ್ತು ಇತ್ತಿನಂಚಿನ ಆರಾಧನೆದ ಭಾವದ ಮದಿಟಿಪ್ಪುನುದಾದ ಪಂಡ ಪರಿಪಿನಂಚಿನ ನೀರು ಬೀಜಿನ ಗಾಳಿ ಪದ್ರಿನ ಮಣ್ಣು ಪೂರ ಮನುಷ್ಯ ಜನ್ಮನು ತರ್ಕದು ದೇರ್ತು ಪತ್ತಿ ಅಪ್ಪೆನ ಬೇತೆ ಬೇತೆ ರೂಪುಲು ಪಂಪಿನ ನಂಬಾಣಿಗೆ ಈ ಕಲ್ಪನೆನೇ ಒಂಜಿ ಪೊರ್ಲು ಪರಪೋಗದ ಈ ಆಚರಣೆಲು ಪೂರ ಪೊಡುಂಬು ಬಂದು ನಮ್ಮ ಪರಂಬುದು ದಕ್ಕು ನಾವು ಸಮಾತು ಇತ್ತೆ ದಕ್ಕುಲೆಗ ಒಂಜಿ ಒಟ್ಟಾರೆ ಹಿರಿಯಕ್ಲು ದುಂಬು ಮಲ್ತೊಂದಿತ್ತಿನ ಪನ್ಪಿನ ಸಸಾರದ ಭಾವ
ಬೈದಂಡು ನಮ್ಮ ನಿಚ್ಚ ಬದುಕಡು ಹಿರಿಯಕ್ಲು ಮಲ್ತೊಂದು ಬತ್ತಿನಂಚಿನ ಆಚರಣೆಗೆ ವೈಜ್ಞಾನಿಕವಾಯಿನ ನಿಲೆಗಟ್ಟು ಉಂಡು. ಎಲ್ಲಿ ಒಂಜಿ ಉದಾಹರಣೆ ಪಂಡ ದುಂಬು ಉಜೆ ಭಸ್ಮ ಉಜೆ ನೀರು ಬಂದು ಮಲ್ತೊಂದಿತ್ತಿರತ್ತೆ. ಕಪಿಲೆ ಪೆತ್ತದ ಅಂಬಿ ನೆಲಕ್ಕೆ ಬೂರ್ಣಿಕ್ ದುಂಬು ಪತ್ತದ ಐನು ಬಜಂಟ್ ಮಲ್ತದ ಅತ್ತಿ ಆಳ ಅರಳಿದ ಮರತ್ತ ಕನಕ ದೊಟ್ಟುಗು ಸೇರದು ಪೊತ್ತದು ಬೊನ್ನೆ ಮಲ್ಪುಣು. ಐನು ನೀರ್ಗು ಬಿರಾಂಡ ಉಜೆ ನೀರ ಆಡು ಐನು ಸುದ್ದಾಗ ಮಾತ ಗಲಸೊಂದಿತ್ತೇರು ಉಂದೇಟು ಎಂಚಿನ ಸಾಮಾನುಗಳು ಮಾತ ನಮ್ಮ ಪಾಡ್ದಾನ ಐಟಿಪ್ಪು ನಂಚಿನ ಮರ್ದದ ಗುಣಕಲಿನ ಬಗ್ಗೆ ಇತ್ತೆ ನಮ್ಮ ವಿಜ್ಞಾನಿಗಳು ಪೂರ ಪಾತಿರೋಂದುಲ್ಲೇರು. ಆಂಡ ನಮ್ಮ ಹಿರಿಯಕ್ಲೆಗೊಂದು ಮಾತ ಆ ಕಾಲಡೆ ತೆರೆದಿತ್ತಂಡು ಪಂಡ ಅಕ್ಕಳು ಏತ್ ಬಿರ್ಸೆರದಿಪ್ಪುಡು ಅವ ಯಾನ್ ಪನ್ಪುಣೆ ದಾದ ಪಂಡ ನಮ್ಮ ಮಾತೆಲ್ಲ ತುಳಿಪು ಮಲ್ತದು ಎಡ್ಡೆಂದಿನ ಸಂಗತಿಗಳೇನು ಒರಿತೊಂದು ದುಂಬರಿಪುಣ ಎಡ್ಡೆ ಪಂದು ಎನ್ನ ಒಂಚೆ ಅಭಿಪ್ರಾಯನ ಇರ್ಮಲ್ಲೆ ಇರೆನ ಪಾತೆರದಂಚನೆ ಅವೇ ರೀತಿ ನಮ್ಮ ನಂಬಿಕೆದ ಪ್ರಕಾರ ಉಳೈಪಿದೈ ಉಂತುದು ಕುಂಟು ದಕ್ಕೆರೆ ಬಲ್ಲಿ ಮಾಡ ಅಡಿಟ್ಟು ಉಂತೆರೆ ಬಲ್ಲಿ ಮಾಡ ಅಡಿಟ್ಟು ಮೀಯರೆ ಬಲ್ಲಿ ಕುಂಟುನು ಮಾಡ ಅಡಿಟ್ಟು ಪಾಡೆರೆ ಬಲ್ಲಿ ಮೀನಂಚಿನ ಬಾಜನನು ಕಂಕಣೆ ಪಾಡೆರೆ ಬಲ್ಲಿ ಮಾಡ ಅಡಿಟ್ಟು ಮೀಯರೆ ಬಲ್ಲಿ ನುಪ್ಪುನು ಪುಗೆಲುಡು ದಿಯರೆ ಬಲ್ಲಿ ಮಾತ ಪನೊಂದಿತ್ತೇರು ಒಂದು ಮಾತ ನಮ್ಮ ತುಳುವ ಸಂಸ್ಕೃತಿದ ಒಂಜಿ ಕೊಂಡಿಲು ಪನೊಂದು ನನದುಂಬುಗು ನಮ್ಮ ಈ ಲೇಸನು ಸುರು ಮಲ್ತೊಂದುಲ್ಲ. ಸೋತ್ರುಳೆ ಇನಿತ ಈ ಲೇಸುಗು ಅಭಯದ ಮದಿಪು ಸಂದಾಯಿತ ಮಲ್ಪುನಾರು ಈಶ ವಿಠಲದಾಸ ಸ್ವಾಮೀಜಿಲು ಅವೇ ರೀತಿ ಈ ಲೇಸನು ಉದಿಪನ ಮಲ್ಪುನಾರು KL ಕುಂಡಂತಾಯೇರು ಅಂಚನೆ ಇನಿತ ಈ ಲೇಸದ ಗುರಿಕಾರ್ಮೆದ ಪಟ್ಟಡು ಕುಲ್ದಿನಾರು ಕೆ ಮಹೇಂದ್ರನಾಥ ಸಾಲೆತ್ತೂರು ಲೇಸದ ಪಾಲ್ಪಡೆಪಿನಂಚಿನ ಮಾತ ತುಳುವ ಸಾಹಿತ್ಯಲೆಲ್ಲ ಅವೇ ರೀತಿ ನಿಕ್ಲೆಲ್ಲ ಮೋಕೆಡು ಎದುಕೊನೊಂದುಲೆ ಯಾನು ಶ್ರೀನಿವಾಸ ಆಲ್ವಾ ಕಳತ್ತೂರು.